ಹಲೋ ಫ್ರೆಂಡ್ಸ್ ಮಾತಾಡ ನಮಸ್ಕಾರ ಇಂಚೋರ್ ಮಾತೆಲ್ಲ ತುಲ ಇನ್ನೊಂಜಿ ಸಂಡೆ ಎಂಕಲ್ ಒಂಜಿ ಸ್ಪೆಷಲ್ ಐಟಮ್ ಮಲ್ತದ ದಾಯ್ತಂದು ಪಂಡ ಇನ್ನೊಂಜಿ ಪನ್ನೀರ್ದ ಒಂಜಿ ಸೋಕದೊಂಜಿ ಕಜಿಪ್ ಮಲ್ತದ ಪಂಡ ಒಂಜಿ ಆಜಾಯಿನ ಟೈಪ್ ಪಂಡ ಐನು ಫುಲ್ ಮಲ್ಪುನ ವಿಡಿಯೋ ಮಲ್ತಜೇನು ಸೊ ನಿಕ್ಲೆಗ ಆ ಒಂಜಿ ಕಜ್ಪುನೇನು ತೊಯ್ಪೊಂದುಲ್ಲ ಅವು ಓ ರೀತಿಡ್ ಆತನಂದು ಪಂಡದು ತುಕ ಸಮೇತ ಆ ಒಂಜಿ ಕಜ್ಪು ಎಂಚುಂಡು ನಮ್ಮ ತುಕ ಇತ್ತೆ ತೊಲೆ ಫ್ರೆಂಡ್ಸ್ ತೊಲೆ ಇಂದು ಪನ್ನೀರ್ ಒಂಜಿ ಸೋಕಡೆ ಎಂಕಲ ಒಂಥರ ಒಂಜಿ ಡ್ರೈ ಟೈಪ್ ಮಲ್ತನೆ ಪಂಡ ದಿಕ್ಕು ತೊಲೆ ಸೈಡ್ ನಿಗ್ಲೆ ತೋಜೊಂದು ಆ ನೀರುಳ್ಳಿ ಒಂಚೂರು ಡ್ರೈ ಆಯ್ನೋ ಮುಖ ಕೊತ್ತಂಬರಿದ ಒಂಜಿ ತಪ್ಪು ಮುಖ ಕೊತ್ತಂಬರಿ ಪೌಡ್ರ್ ಬೊಕ್ಕ ಮುಂಚಿದ ಒಂಜಿ ಫ್ಲೇವರ್ ಅಂದಿನ ಪೂರ ಒಂಜಿ ಪಾಡ್ದು ಸೊ ಕಡೆ ಒಂಜಿ ಆಜಾದಿ ತೆಂಗಳ ಸೊ ತೊಲೆ ಇಂದು ಈ ರೀತಿ ಎಲ್ಲ ಪನ್ನೀರ್ನ ಮನ್ಪೊಳಿ ನಮಕ್ ಊರ್ಡು ಪುರದಲೆ ಕೋರಿದ ನಮ್ಮ ಕಚ್ ಮಲ್ಪದ ಆ ರೀತಿ ಉಂಡು ಸೊ ಒಂಜ್ ವೇಳೆ ಈ ಪನ್ನೀರ್ ಚಪ್ಪೆ ಚಪ್ಪೆ ಆದ್ ಪುಡದ ಐಕ್ ಈ ರೀತಿ ಮಲ್ತನ ಒಂಥರ ಕೋರಿ ಕಚ್ಪುದಲ ಬಾರಿ ಸೋಕಾಪುಂಡು ಸೊ ನಿಕ್ಕಲ್ ಒಂದ್ ಸರ್ತಿ ಟ್ರೈ ಮಲ್ಪಡೆ ದೆಕ್ಕ ದಾಲಜ್ಜಿ ಫಸ್ಟ್ ದಾಯ್ತ ಮಲ್ಪಡ್ಕೊಂಡ ಪನ್ನೀರ್ನ ಸೋಕಡೆ ಕಟ್ ಮಲ್ತದು ಬೊಕ್ಕ ನೀರುಳ್ಳಿ ದೆಟ್ಟು ಪುರ ಮಾಡ್ತು ಒಂಚೂರು ಫ್ರೈ ಮಲ್ಪಡು ಚೂರು ಉಪ್ಪುಲ ಪಾವಡು 5 ಬುಕ್ಕ ದಾಯ್ತ ಮಲ್ಪಡ ಪಂಡ ನಿಗ್ಲು ಈ ಕೊತ್ತಂಬರಿ ಬುಕ್ಕ ಮುಂಚಿ ಬುಕ್ಕ ಚೂರು ಎಡ್ಡೆ ಮುಲ್ಚಿ ಇಂದೆನ್ ಪೂರ ಎಣ್ಣೆ ಪಾಡ್ದು ಪೋಪುಡು ಪೂತ್ ಬುಕ್ಕ ಮಿಕ್ಸಿಗೆ ಪಾಡ್ದು ಸೊ ಕಡೆ ಐನ್ ಗ್ರೈಂಡ್ ಮಲ್ತದು ಪೂರಂದೇನು ಪೂರ ರೋಸ್ಟ್ ಆಯ್ಕ ಐನ ಮಿಳಾಯಿಗೆ ಇಡೆಗೆ ಪಾಡ್ದು ಮಿಕ್ಸ್ ಮಲ್ತಾಂಡ ನಿಗ್ಲೆ ಪನ್ನೀರ್ದ ಒಂಜಿ ರೆಸಿಪಿ ಈ ರೀತಿಡ್ ನಿಗ್ಲೆಗೆ ರೆಡಿ ಆಪುಂಡು ಓಕೆನಾ ಸೊ ನಿಗ್ಲು ಒಂಜಿ ಟ್ರೈ ಮನ್ಪ್ಲೆ ಅವ